ಹರೇ ಕೃಷ್ಣ. ಪಿತೃಪಕ್ಷದ ಬಗ್ಗೆ ಒಂದು ಎಲ್ಲಿಯ ವಿಚಾರ. ಪಿತೃಪಕ್ಷಡ್ ಪಿತೃನಕಲ ಆತ್ಮಲು ತನಕ ಸಂಬಂಧಪಟ್ಟಿನ ಇಲ್ಲಗ್ ಬೇತೆ ಬೇತೆ ರೂಪಡು ಪೋಪೇರು ಪಂದು ಶಾಸ್ತ್ರಡ್ ಉಲ್ಲೇಖಾದು ಉಂಡು. ಅಂಚಾದ್ ಪಿತೃಪಕ್ಷಡ್ ಇಲ್ಲಗ್ ಬರ್ಪಿನ ನರಮಾನಿ ಆದುಪ್ಪಡು ಪಶು ಪಕ್ಷಿ ಆದುಪ್ಪಡು ಗೌರವಯುತವಾದ ಅಕ್ಲೆಗೆ ತಿನ್ಪಿನಂಚೆಂದ ವಸ್ತುನು ಕೊಡ್ದು ಪೊರ್ಲುಡು ಕಡಪುರುಡು ಪಂದು ಶಾಸ್ತ್ರಡ್ ಉಂಡು. ದುಂಬು ರಾವಣನ ಕಾಲಡ್ ಸೂರ್ಯವಂಶದ ರಾಜೆ ಮರುತ್ ಪನ್ಪಿನಾಯ ಒಂಜಿ ಯಜ್ಞ ಮನ್ಪೆ. ಆ ಯಜ್ಞಗ್ ದೇವತೆ ನಕುಲು ಬರ್ಪೇರು. ರಾವಣಗ್ ಪೋಡಿದು ದೇವತೆ ನಕುಲು ಬೇತೆ ಬೇತೆ ರೂಪಡು ಬರ್ಪೇರು. ದೇವೇಂದ್ರ ಇಂದ್ರೆ ನವಿಲ್ಲ ರೂಪಡು ಬರ್ಪೇರು, ಬ್ರಹ್ಮದೇವರು ಹಂಸ ರೂಪಡು ಬರ್ಪೇರು, ಯಮದೇವರು ಕಾಕ್ಯದ ರೂಪಡು ಬರ್ಪೇರು. ಅಂಚ ಬೇತೆ ಬೇತೆ ದೇವತೆಲು ಬೇತೆ ಬೇತೆ ರೂಪಡು ಬರ್ಪೇರು. ಪ್ರಾಣಿ ಪಕ್ಷಿನ ರೂಪಡು ಬೈದಿನ ದೇವತೆ ನಕುಲು ಐಡ್ದ ಬೊಕ್ಕ ಆ ಪ್ರಾಣಿ ಪಕ್ಷಿ ನಕಲೆಗ್ ಒಂಜೊಂಜಿ ವರನು ಕೊಡ್ದು ಪೋಪೇರು. ಐಟ್ ಯಮದೇವೇರು ಭೂಲೋಕಡು ನರಮಾನಿ ಕೊರ್ನಂಚಿದ್ದ ಶ್ರಾದ್ದದ ಪಿಂಡನು ಕಕ್ಕೆ ಸ್ವೀಕಾರ ಮಂತನಾಡ ಮಾತ್ರ ಎನ್ನ ಲೋಕಡುಪ್ಪುನ ಪಿತೃನಕ್ಲು ಸಂತೃಪ್ತಿ ಆಪೇರು ಪಂದು ವರನು ಕೊರ್ಪೇರು. ಅಂಚಾದ್ ಆ ಕಾರಣದ ಇತ್ತೆಲ ಶ್ರಾದ್ದದ ಪೊರ್ತುಡು ಕಕ್ಕೆಗ್ ಸುರುಕು ಕಾಕಾ ಬಲಿ ಪನ್ಪೇರು ಪಂಡ ನುಪ್ಪುನು ದೀಪೇರು ಐಕೋಸ್ಕರ. ಅಂಚಾದ್ ಪಿತೃಪಕ್ಷಡ್ ಪಿತೃನಕ್ಲೆಗ್ ತರ್ಪಣ ಪಿಂಡ ಪ್ರದಾನ ಮನ್ಪುನ ಮಸ್ತ್ ಪ್ರಾಮುಖ್ಯತೆ ಉಂಡು. ಹರೇ ಕೃಷ್ಣ.